ಚಾನಲ್. ಓ ಇನಿ ಸಂಡೇ, ಸಂಡೇದ ಒಂಜಿ ಎಂಕ್ಲೆನ ವ್ಲಾಗ್ ಮಲ್ಪುಗ ಪಂದ್. ಅಂಚ ಇತ್ತೆ ಸದ್ಯಗು ತಿಂಡಿ ತಿಂಡ್ರೆ ಪೋಂದುಲ್ಲ ಕ್ಯಾಂಟೀನ್ಗ್. ಕ್ಯಾಂಟೀನ್ ಅಲ್ಪ ದೀತೆರ್, ಆತು ದೂರ ಪೋಡು. ಕ್ಯಾಂಟೀನ್ ಎಂಕ್ಲೆನ ಸಿ ಎಂಕ್ಲೆಗ್ ಇನಿ ತಿಂಡಿ ದೋಸೆ, ಮೂಲು ಒಂಜಿ ದೋಸೆ ಒಂಜಿ ಬನ್ಸ್. ಏನ ತಿಂಡಿ? ಎಂಕ್ಲೆಗ್ಲ ದೋಸೆ. ನೂದು ಫೋನ್ ಮಲ್ತೆ, ರಿಸೀವ್ ಮಲ್ತಿಜ್ಜೆರ್ ಪಂಡೇರು. ತಿಂಡಿ ಒಂಜಿ ಆಂಡ್. ಬಲ ಲಿಖಿತ, ನೀರು ಪತ್ತಪ್ಪನ. ನನತ ಪ್ಲ್ಯಾನ್ ಬೊಕ್ಕ ಪ್ಲ್ಯಾನ್ ಮಲ್ಪುನ. ಉಡುಪಿಗೆ ಪೋರೆ ಉಂಡು ಎಂಕ್ಲೆಗ್ ಆತದೆ. ಉಡುಪಿಗ್ ದಾಯೆ ಪನು? ಕೊರಗಜ್ಜನಡೆ. ಹ್ಞೂ, ಬೊಕ್ಕ ಅವು ಬೊರ್ಚ ನಿಕ್ಕ್ ಮದ್ಮೆದ, ಮೊಕ್ಲ ಸೀನಿಯರ್ನ ಮದ್ಮೆ ಗಿಫ್ಟ್ ಮಲ್ಪರೆ, ಗಿಫ್ಟ್ ದೆತೊನ್ನತ್ತು. ಅವು ಮಲ್ತ್ ಕೊರ್ಯರ. ಗಿಫ್ಟ್ ಮಲ್ಪರೆಗ್ ಮಲ್ಪರ. ಕೆಲವು ಥಿಂಗ್ಸ್ ಬೋಡು, ಅಂಚ ಪತ್ತೊಂದು ಬರ್ಕ ಅಂತ. ಸ್ಟಾಫ್. ಬೇಲೆ ಮಸ್ತ್ ಉಂಡು. ಎನ್ನ ಸೀನಿಯರ್ ಅತ್ತೆ, ಸ್ಟಾಫ್ ಅತ್ತೆ, ಸೀನಿಯರ್ ಮಲ್ಲಜನ. ಮಸ್ತು ಸದೆ ಇತ್ತಿತ್ತು ಎತ್ತರ ಇತ್ತು. ಮೊರಣಿ ಪೂರ ದೆತ್ತುದು ತೇತ್ ಶೋಕ್ ಮಲ್ದೆ, ಶೋಕ್ ಉಂಡು. ಉಂದೇ ಎಂಕ್ಲೆನ ರೂಮ್. ಇತ್ತೆ ಸದ್ಯಗ್ ಎಂಕ್ಲೆನ ಇಲ್ಲ, ಎಂಕ್ಲು ಇಪ್ಪುನ ಪೂರ ಎಂಕ್ಲು ಇಲ್ಲನೆ. ಅಂಚ ಪತ್ತೊನೊಚ್ಚಿ ಬಾಟ್ಲಿ, ಮೊರಣಿ ಒಂಜಿ ಕಟ್ಟಾತುಂಡು. ಬೀಗ ದೆಪ್ಪು. ಮಲ್ಲ ಬೀಗ ಇಲ್ಲಾಗ, ಎಂಕ್ಲೆನ ಇಲ್ಲಾಗ. ಇನ್ನಿತ್ತ ಎನ್ನ ಪ್ಲ್ಯಾನಿಂಗ್ ಇತ್ತಿನ ಉಂದೇನು ಕಂಪ್ಲೀಟ್ ಮಲ್ಪೊಡಂದ್, ಬಯ್ಯ ಮುಟ್ಟ ಕುಲ್ಲುದು ಕಂಪ್ಲೀಟ್ ಮಲ್ಪೊಡೊಂದಿತ್ತೆ. ಆ ಉಲ್ಟನೆ ಆಂಡ್ ಪನ್ಲೆಕನೆ. ಏಪ ಮಲ್ಪೆನ ಗೊತ್ತಿಜ್ಜಿ. ಓ ಕುಂಟು ನುಂಗೋಡ ತೈತ ನೆನ್ಪೇ ಜೀವರಾತಿ. ಶೋಕುಂಡತ ನೇಚರ್. ಈತ ಎಂಚಿನ ದೊಂಬು ಈತ್ ಬೇಗನೆ. ಅವು ಭೂತದ ಮನೆ ಅಥವಾ ಕುಲೇತ ಇಲ್ಲ ನಾವು ಗೊತ್ತಿಜ್ಜಿ ಪನ್ಪೇರು ಮಾತೆರ್ಲ. ಮುಲ್ಪ ಎನ್ನ ಫೋನ್ ಒರ ತಿರ್ತು ಬೂರ್ದಿತ್ತು, ನೆಟೆಡ್ದ್ ಟ್ರೈಪಾಡ್ ತಿಕ್ಕೋದ್ಯಾನು. ಒಂಜಿ ಎಂಬ್ರಾಯ್ಡರಿ ಒಪ್ಪುದ ಫೋಟೋ ಶೂಟ್ ಮಲ್ತೊಂದಿತ್ತೆ, ಅಪಗ ತಿರ್ತೆ ಬೂರ್ದು. ಬಲ ಬಲ ಪತಂಬಲ ಚೂರು. ಇಲ್ಲಡಂಡ ಒಂದು ಬೇಲೆ ಪಂದ್ ಟೈಮ್ ಪೋಪುಂಡು. ಮೂಲೆಯಿನ ಎಂಕ್ಲ ಒಂಜಿ ರೂಮುಡು ದಾದ ಓಡಾಡ ತಿರ್ಗರೆ ಪೋಡಾತೆ. ಪೋಪ ಬೊಕ್ಕ ಉಡುಪಿಗ್ ಪೋರೆ ಉಂಡು. ಎಂಕ್ಲ ಇತ್ತೆ ಪಿದಾಡ್ದಾಂಡ್. ಸೋಕುಲ್ಲ ಏರ್ ಪಂಡೆ ಸೋಕುಲ್ಲ ಅಂದ್? ಯಾನೆ ಎಂಕ್ ಯಾನೆ ಏರ್ಲ ಪನ್ಪುಜಿ, ಎಂಕ್ ಏರ್ಲ. ಯಾನ್ ಸೋಕುಲ್ಲ. ಯಾನ್ ಪಂತಿಜ. ಛತ್ರಿ ಬೊಡ್ಚಾ? ಛೆ. ಫಸ್ಟ್ ಎಂಕ್ಲು ಇತ್ತೆ ಕಡಿಯಾಳಿಗ್ ಪೋಯವ. ಬಾರಿ ದೊಂಬಪ್ಪ. ದೊಂಬು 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 ಕೊಡೆ ಪತ್ತ ಬರೋಡಿತ್ತಂದೆ ಒಂಜಿ ಅತ್ತ ಹಾ ಪತ್ತರ್ಪಣ ಸಂತೆಗೆ ಪೋಪುಂಡು ಬೊಡ್ಚಾ ಹಾ ಬೊಡ್ಚತ್ತ ಬೊಕ್ಕ ಎಲ್ಲೆ ಬೊಕ್ಕ ಬಯ್ಯಾಗ ಪಂಡ್ರೆ ಅಲ್ಲಿ ಪೋಡಿತ್ತುಂಡ ಅಂಚ ಇಂಚ ಮುಲ್ಪ ಸಂತೆ ಆಪುಂಡು ಮುಲ್ಪ ಒಂಜಿ ಸಂಡೆ ಸಂಡೆ ಮಸ್ತ್ ಕಮ್ಮಿ ರೇಟ್ ತಿಕ್ಕುಂಡು. ಕೆಲವು ಸಲ ಕಮ್ಮಿ ಇಪ್ಪುಂಡು, ಕೆಲವು ಸಲ ಜಾಸ್ತಿ ಇಪ್ಪುಂಡು. ಎಂಕ್ಲೆನ ವರ್ಕ್ ಪ್ಲೇಸ್, ಎಂಕ್ಲೆನ ಡಯಾಲಿಸಿಸ್ ಯೂನಿಟ್. ಇನಿ ಸಂಡೆ ತಾ, ಇನಿ ಕ್ಲೋಸ್, ರಜೆ ಇನಿ. ಓ ತುಲೆ ಸಂತೆ ಸಂತೆ ಸಂತೆ, ಭಾನುವಾರ ಸಂತೆ. ಪೂತ ಗಿಡ ಮೂಲೆಡ್ಡೆ ಇಪ್ಪುಂಡು. ಇಲ್ಲ ಕನ ಪೋದ್ನಡ್ನಾಗ ಬರ್ಪುಜಿ. ಒಂದೊಂಜೆ ಪೂ ಆಪುಂಡು ಮುಲ್ಪ, ಮಸ್ತ್ ಪೂ ಆಪುಂಡು. ಏತ್ ರಡ್ಡ್ ಸಲ ಕನಪೋಯೆ, ರಡ್ಡ್ ಗಿಡಲ ಅಂಚನೆ ಉಂಡು. ಬಸ್ ಉಂತುಂಡ ಮಾತ್ರ ಪೋಯಿ, ಇಜ್ಜಿಂಡ ನೆಕ್ಸ್ಟ್ ಬಸ್ಗೆ ಪೋಯಿ. ಅಲ್ಲಿ ಸೈಡ್ ಬ್ಯಾಕ್ ಪಿರಡ್ ಬಸ್ ಕಂದೀತಿನ. ಏ ಸಂತೆಕಟ್ಟೆ, ಸಂತೆಕಟ್ಟೆ ಟು ಉಡುಪಿಗೆ. ಉಡುಪಿಗೆ ಬತ್ತ ನಮ್ಮ ಒಂಜಿ ರೌಂಡ್ ಹಾಕೊಂಡ್ ಬತ್ತುಂಡು ಬಸ್. ಎಂಕ್ಲೇನ ಊರ್ದ ಬಸ್ ಅಂಡ ಎಂಕ್ಲೇನ ಊರುಗು ಪೋಪಿನ ಒತ್ತು ಎಂಕ್ಲೇನ ಹೊರನಾಡುದ bus. Last stop ಮೂಲ ಅಲ್ಪ ಉಂಡು ಕಡಿಯಾಳಿ ಬಸ್ ಅಲ್ಪ. ಕಡಿಯಾಳಿ ಕಡಿಯಾಳಿ ಬತ್ತುಂಡ ಇನಿ ಅಂಗಡಿ ಪೂರ ಬಂದುಂಡು. ದೀಪೋತ್ಸವಕ್ಕೆ ಮಾತ ರೆಡಿ ಮಲ್ತೊಂದುಲ್ಲೆರ್. ಕಡಿಯಾಳಿ ಕಡಿಯಾಳಿ ಮದ್ಮೆ ಎತ್ತವು ಏನನ ಫಂಕ್ಷನ್. ಕಡಿಯಾಳಿ ಕರೆಕ್ಟ್ ಟೈಮಿಗೆ ಬತ್ತತ ಎಂಕ್ಲ. ಒಂತೆ ಲೇಟ್ ಆತುಂಡಲ ಇತ್ತೆ ಬಾಗಿಲ್ ಪಾಡೇದೇರ್ ಮರೈತಿ. ಉಲಾಯಿ ಪೋರೆ ಒಂಜಿ ತಿಕ್ಕಂಡತ ಅತ್ತಿ ಯಾವು. ಅಲ್ಪ ಒಂಜಿ ಡೋರ್ ಓಪನ್ ಇಪ್ಪುಂಡು, ಅಲ್ಪಡ್ದ್ ಪೋಲಿ. ಅಂಚಿಡ್ದ್ ಒಂಜಿ ಡೋರ್ ಉಂಡತ, ಅಲ್ಪಡ್ದ್ ಪೋಲಿ. ಪೂಜೆ ಪಾಪುಡು ಮುಲ್ಪ ಕಾರ್ ದೀವರೆ ಇಪ್ಪುಜತ, ಅಂಚ ರಶ್ ಇಪ್ಪೆರ್. ನಿತುಲ ಫುಲ್ ಖಾಲಿ ಖಾಲಿ ಉಂಟು. ಸುಮಾರು ದಿನ ಪಂಡದು ಪಂಡದು ಕಡಿಯಾಳಿಗೆ ಒಂಜಿ ಪೋದು ಬತ್ತ. ಇತ್ತೆ ನೆಕ್ಸ್ಟ್ ಅಜ್ಜೆ ನಡೆ ಪೋಪುಂಡು. ಬೊಕ್ಕ ಹಳೆ ಪೋರಂಡತ ಬೊಕ್ಕದ ಬೊಕ್ಕ ಪ್ಲ್ಯಾನ್. ಗಿಡ ಚಪ್ಪಲ್ದ ಅಂಗಡಿ ಕ್ಲೋಸ್ ಉಂಡ ಅಂದ್ ಅಲ್ಲ ಕ್ಲೋಸ್. ಅಜ್ಜೆ ನಡೆ ಹೋದ್ ಬತ್ತಾನು. ನಮ್ಮ ಮುಂದಿನ ನಡೆ, ನಮ್ಮ ಮುಂದಿನ ನಡೆ ಈಗ ಒಂಜಿ ಜ್ಯೂಸ್ ಪರ್ದು ಬೊಕ್ಕಾಡೆ ಪೋ ಉನಸ್ ಪತ್ತೊಂದು ರೂಮ್ಗೆ ಪೋದು ಉನಸ್ ಮಲ್ಪುಗ ಅಂದುಳ್ಳ. Ice cream? ನಾನು ಐಸ್ ಕ್ರೀಮ್ ನೀ ಪನ್ ತಿನ್ನೋದು. ಐಸ್ ಕ್ರೀಮ್ ಮಾತ್ರ ತಿನ್ಕೊಂಬತ್ತದು ಉನಸ್ ಮಲ್ತಿನು. ಮೋಲೊಂಜಿ ಐಸ್ ಕ್ರೀಮ್ ಮಾತ್ರ ತಿನ್ಕ ಪಂಡದಿತ್ತು, ಉನಸ್ ಮಲ್ತಾಂಡು ಕೂಡ ಐಸ್ ಕ್ರೀಮ್ ಲಾ ಉಂಟು. ಜೋಸ್ ಆಲುಕಾಸ್ಗೆ ಪೋಂದುಲ್ಲ. ಚಿ ಬಂಗಾರ ದೆಪ್ಪರೆತ್ತು ಸ್ಕೀಮ್ದ ಕಾಸು ಕಟ್ಟರೆ. ಒಂಜಿ ಪಾಡು ಪಾಡೋಂ ಪೋಯ್. Thank you. Bracelet ದೆಪ್ಪುನ ಸಲುವಾದ ಸ್ಕೀಮ್ ಕಟ್ಟೊಂದುಲ್ಲೊ ಲಿಖಿತ. ಚೈನಾ? ಹಾಂ, ಸಾರಿ ಸಾರಿ, ಚೈನ್. ಕೆಕ್ಕಿಳ್ಗ್ ಚೈನ್ ದೆಪ್ಪುನ ಸ್ಕೀಮ್ ಕಟ್ಟೊಂದುಲ್ಲೊಲ್ಲು. ಈ ಸಲ ಮುಗ್ಗಿಂಡು. ಅಂಡ ಬಂಗಾರಗ್ ರೇಟ್ ಜಾಸ್ತಿ ಆತ, ಮೊಲ್ನ ಕಾಸು ಯಾವಂದ ಚೈನ್ಗ್. ನನ್ನಲ್ಲ ನೆಕ್ಸ್ಟ್ ಕಟ್ಟದ ಒಟ್ಟಿಗೆ ದೆಪ್ಪು ಅಪ್ಪುಜಾ. ಕೊರು 5 5 ಸಾವಿರ ಕಟ್ಟುತ್ತೆ. ವಾವ್, ಯಾನ್ 5,000 ಒಲ್ ಕಟ್ಟದ್ನಾ? ನಾಲ್ ಅಣ್ಣನ ಮೋಕೆದ ತಂಗಿ, ಅಣ್ಣನಿಗೆ ಏನ ಕೊರ್ಪೆರ್ಗೆ. ಎಂಕ್ಲಿತ್ತೆ ಸೌಭಾಗ್ಯ, ಸೌಭಾಗ್ಯ ಪಂಡ wholesale shop, tailoring materials, beads, craft item ಮಾತ ತಿಕ್ಕುನಂಚಿನ ಒಂಜಿ ಶಾಪ್. ವೈಟ್ ಪಾಪ್ಲಿನ್ ಕೊಡಿ. ಈ ಸೈಜ್. ಹಸಿನ ಎಷ್ಟು? ನಮ್ಮ ವಾಪಸ್ ಪೋಂದುಲ್ಲ ರೂಮು. ಟೈಮ್ ಎತ್ತಂಡು? ಮೂಜಾರೆ. ಎಂಕ್ಲೆ ಏತ್ ಗಂಟೆ ಪೋಯಿನಿ? ಪದ್ರಾಡರೇಕ. 2 ಗಂಟೆ ಬರ್ಕೊಂಡಿತ್ತಾತ. ಮೂಜರೆ ಅಂಡು ಟೈಮ್. ಸಂತೆ ಪೂರ ಪೋತೇರು ಮುಲ. ಫುಲ್ ಮುಲ್ ರಶ್ ಇತ್ತೆ. ಇತ್ತೆ ತುಲ ಫುಲ್ ಅಂಚಂಚನೆ ದಕ್ಕದು ಪೋತೇರು. ಪೆತ್ತಲೆಗೊಂಜಿ ಪರ್ಬನೆ ಸಂತೆ ಐತರದಾನಿ ಅತ್ತ ತಾ ಎಂಕ್ಲೇನಾ ಇಲ್ಲಗ್. ಸ್ಕೂಲು ಒಂದು ಪ್ರೈಮರಿ. ಪ್ರೈಮರಿ ಸ್ಕೂಲ್ಗೆ ಪೇಂಟಿಂಗ್ ಪನ್ಪುನಾಲ್. ಎಂಕ್ಲ ರೋಟ್ರಿ ಡಯಾಲಿಸಿಸ್ ಸೆಂಟರ್, ಒಂದು ಕ್ಯಾಂಟೀನ್. ಅವು ಅಂಗಡಿ, ಒಂದು ಕ್ಯಾಂಟೀನ್. ಸಂಡೇ ಅಂತೂ ಮುಗ್ಗಿನಿ ನಿಕ್. ಆ ಮುಗ್ಗಿಜಿ, ನನ್ಲ ಒಂತೆ ಉಂಡು. ಸಂಡೇ ಏತ್? ಮೂಜರ ಆಂಡತ್ತದೆ, ಮೂಜರ ಆಂಡತ್ತ. ಸಂಡೇ ನನ್ನೆಲ್ಲ ಒಂತೆ ಉಂಡು. ಮೋಲ್ನ ಫೋನ್ ನೋಡಿ ಆ್ಯಂಡ್ ವೀಡಿಯೋ ಮಲ್ತೊಂದುಲ್ಲೆ. ಎನ್ನ ಫೋನ್ ನೋಡು ಕ್ಯಾಮರಾ ಪೋದು ಬ್ಲರ್ ತೋಜುಂಡತ, ಕ್ಲೀನ್ ಇಜ್ಜತ ಅಂದೆ. ಸ್ಟೋರೇಜ್ ಫುಲ್ ಆಂಡು, ಸ್ಟೋರೇಜ್ ಫುಲ್ ಆಂಡು ಪನೊಂದುಲ್ಲೋಳು ವೀಡಿಯೋ. ಎಂಕ್ಲೇನ ಇಲ್ಲಾಗ ನನ್ನ ಮುಟ್ಟ ಮುಟ್ಟಾಯ ನನ್ನ ಅಂತೆ ದೂರ. ಎಂಚಿನ ದೊಂಬತ ಮಾರೈತಿ ಯಪ್ಪ. ತುಂಬ ದಿನ ಆಡತ್ತೆ ಎಂಕ್ಲು ಉಡುಪಿ ಬಂದೆ. 4 ಗಂಟೆ ಅತ್ತ. ಈ ಮಳೆಗೆ ಇತ್ತೇನೆ ಎಲ್ಲೆ ಬೊಲ್ಪು ಲಕ್ಕೊಂಡ್ ಹೊಡತ ಅಂತ ಚಿಂತೆ ಸ್ಟಾರ್ಟ್ ಆತುಂಡು. ಯಾನ್ಲ ಎಲ್ಲೆ ಪೋರ ಇಪ್ಪುಂಡು. ತಕ್ಷಣ ನೀರು ಪರ ಬಲ್ಲಿ. ರಡ್ಡು ಬಾಟ್ಲ್ ಇಲ್ಲ ಉಂಡು. ತಕ್ಷಣ ನೀರು ಪರ ಬಲ್ಲಿ. ನಿಜ ನಿಗ್ ಗೊತ್ತಿಜ್ಜಾ? ಹಲೋ, ಯಾನ್ ತೋಜೊಂದೇ ಇಜ್ಜಿ. ಇದ್ದ ಲೈಟ್ ಪಾಡುವೆ ಅಲ್ಪ ಯಾನ್ ತೋಜುವೆ. ಟೈಮು ಆಜಾರೆ ಅದೇ ಪೋಣೆ. ಎಂಕ್ಲೆ ಕಡ ಮೂಜಾರೆಗ್ ಬತ್ತಿನಕ್ಲು ಜತ್ತೆ ಬಾಕಿ. ಗೊತ್ತೇ ಇಜ್ಜಿ ಟೈಮ್ ಆಯಿನ. ಅಂಚ ಸಂಡೆ ಅಂತೂ ಮುಗ್ಗಿಣಂತು. ಈ ವಿಡಿಯೋ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲ. ಎಂಕ್ಲೆನ ಇಂಜಿ ಸಂಡೆದ ಒಂಜಿ ಎಲ್ಯ ವ್ಲಾಗ್. ವಿಡಿಯೋ ಇಷ್ಟ ಆದಿತ್ತುಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಸಬ್ಸ್ಕ್ರೈಬ್. ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಓಕೆ, ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ. ಬಾಯ್.